Hi guys, welcome to Tuluva Pets and Aquatics. In this video, I will pet shop related. Tuluva pet shop related. Tuluva pet shop. Tuluva pet shop. Full pets for Tuluva pets for birds uppunette. Four exotic birds. Kudlad ijjanina pakki dala pandrije. Four types of pakki undu. ಸ್ವಲ್ಪ ಸಿನಿಗಲ್ ಉಂಡು, ಜಂಡೆ ಕಾಣಿಯರ್ ಉಂಡು, ಸನ್ ಕಾಣಿಯರ್ ಉಂಡು, ಮಾಂಗ್ ಪ್ಯಾರಕಿಟ್ ಉಂಡು, ಗ್ರೀನ್ ಚಿಕ್ ಕಾಣಿಯರ್ ಉಂಡು, ಪೈನಾಪಲ್ ಕಾಣಿಯರ್ ಉಂಡು, ಬ್ಲೂ ಯೆಲ್ಲೋ ಸೈಡೆಡ್, ಬ್ಲೂ ಗ್ರೀನ್ ಚಿಕ್, 4 ಟೈಪ್ಸ್ ಆಫ್ ಕಾಣಿಯರ್ ಉಂಡು. ಒಂದು ಪೀಚ್ ಫೇಸ್ ಆಫ್ರಿಕನ್ ಲವ್ ಬರ್ಡ್ಸ್ ಉಂಡು, 4 ಟೈಪ್ಸ್ ಆಫ್ ಉಂಡು. ಒಂದು ಜಂಡೆ ಕಾಣಿಯರ್, ಸನ್ ಕಾಣಿಯರ್ ಲಕ್ಕನೆ ಬಟ್ ಜಂಡೆ ಕಾಣಿಯರ್ ನೆತ್ತ ಕಲರ್ ತೂವೋಲಿ ಎಲ್ಲೋ ಬೊಕ್ಕ ಗ್ರೀನ್ ಇತ್ತೆ ಮೂಜಿ ಪೀಸರ್ಡ್ ಅವೈಲೇಬಲ್ ಉಂಡು. ಏರೆ ಗಾಂಡಲ ಬೋರ್ಡ್ ಇತ್ತಿನ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಕಾಂಟ್ಯಾಕ್ಟ್ ನಂಬರ್ ಬೊಕ್ಕ ಲೊಕೇಶನ್ ಪೂರ ಡಿಸ್ಕ್ರಿಪ್ಷನ್ ಟೆಂಗ್ ಕೊಡ್ದುಪ್ಪೆ. ನೆತ್ತ ಪ್ರೈಸ್ ಆರ್ ಪಂಡೇರ್ 30,000 to 35,000 ವೇರಿಯೇಷನ್ ಆಪುಂಡು ಪ್ರೈಸ್ ಪೂರ. ಇದೆ ತೂವೋಲಿ ಆಲ್ ಟೈಪ್ಸ್ ಆಫ್ ಬರ್ಡ್ಸ್ ಉಂಡು, 4 ಟೈಪ್ಸ್ ಸನ್ ಕಾರ್ನಿಯರ್ಲ ಉಂಡು. ತೂಲೆ ಒಂದು ಬಜೀಸ್ ದ ಪ್ರೈಸ್ ನೆತ್ತ ಒಂದು ಅಡಲ್ಟ್ ಬಜೀಸ್ ನೆತ್ತ ಪ್ರೈಸ್ 550 rupeesಗೆ. ಅವು ಬಜ್ಜೀಸ್ದ ಕ್ವಾಲಿಟಿ ಮಿತ್ತ ಡಿಪೆಂಡ್ ಆಪುಂಗೆ. 550 to 600 ಮುಟ ಉಂಡು. ಅಡಲ್ಟ್ ಬಜ್ಜೀಸ್ ಬ್ರೀಡಿಂಗ್ ಪೇರ್ ಬಜ್ಜೀಸ್ಗೆ 600, ಅಡಲ್ಟ್ ಬಜ್ಜೀಸ್ಗೆ 550 rupees ಐಟಿ. ತೋಲಿ ಭಾರಿ ಶೋಕದ ಕಲರ್ದ ಬಜ್ಜೀಸ್ ಪೂರ ಉಂಡು. 550 rupees ಬೊಕ್ಕ 600 rupees. ಸ್ಟಾರ್ಟಿಂಗ್ ಫ್ರಮ್ 500 ಬೊಕ್ಕ 550 600 ಆಪುಂಡು ಒಂಜೊಂಜಿ ಬರ್ಡ್ಗೆ. ಒಂದರ್ನ ಪರ್ಸ್ನಲ್ ಸನ್ ಕಾರ್ನಿಯರ್ ಒಂದು 1.5 ವರ್ಷ ಆಯ್ನಾತಿರೆಗೆ ಇತ್ತ ಬರ್ಡ್ಗೆ. ತೂವೋಲಿ ಆಯ್ತ ಕಲರ್ ತೂಲಿ ಶೋಕುಂಡು ಫುಲ್ ಡೀಟೇಲ್ ಆದ ರೆಡ್ ಫ್ಯಾಕ್ಟರ್ ಸನ್ ಕಾರ್ನಿಯರ್ ಒಂದು ಆತ ಬೇಗ ತುಯರ್ ತಿಕ್ಕುಜು ಒಲ್ಲ ಬೋಡಿತನಾರ ಇಕ್ಲಿ ತರ್ಪಾತ್ ಗೊರ್ಪೇರು ಸನ್ ಕಾರ್ನಿಯರ್ ಪೂರ. ಭಾರಿ ಶೋಕದ ಹೈ ಕ್ವಾಲಿಟಿ ಬರ್ಡ್ಸ್ ಉಪ್ಪುನಾರ್ ಅರ್ಡ. ತೋಲಿ ಒಂದು ಅಡಲ್ಟ್ ಒಂದು ಬತ್ತಂಡು ಇತ್ತ 1.5 months ಆಯ್ನಾತಿರೆಗೆ. ಒಂದು ಮಾಂಗ್ ಪ್ಯಾರಕಿಟ್ ಹ್ಯಾಂಡ್ ಟೇಮ್ ಮಾಂಗ್ ಪ್ಯಾರಕಿಟ್ ಬ್ಲೂ ಮಾಂಕ್ ಒಂದು ನೆಕ್ ಬ್ಲೂ ಮಾಂಕ್ ಪನ್ಪೇರು ಭಾರಿ ಶೋಕುಂಡು ಗೊಬ್ಬುಂಡು. ಅಂದರೆ ಒಂದು ತೂಲೆ ಭಾರಿ ರೇರ್ ಬರ್ಡ್ ಉಂಡು ಆಯ್ತ ಕಲರ್ ತೂಲೆ ರೆಡ್ ಕಲರ್ ಪೂರ ಭಾರಿ ರೇರ್ ಬರ್ಡ್. ನೆಕ್ ಕ್ರಿಮ್ಸನ್ ಬೆಲಿ ಕಾರ್ನಿಯರ್ ಎಂದು ಪನ್ಪೇರು ಕ್ರಿಮ್ಸನ್ ಬೆಲಿ ಫುಲ್ಲಿ ರೆಡ್ ಒಂದು ಹ್ಯಾಂಡ್ ಟೇಮ್ ಬರ್ಡ್ ಪೂರ. ಒಂದು ಬಜೀಸ್ 500 rupees 550 rupees 600 rupees ಪೂರ ಉಂಡು. ಅವು ಚಿಕ್ಸ್ಗೆ ಹತ್ತು ಅಡಲ್ಟ್ಗೆ ಹತ್ತು ಅತ್ತನ ಬ್ರೀಡಿಂಗ್ ಪೇರ್ಗೆ ಅಂಚ ಎಂದೆ ಒಂದು 650 rupees ಫುಲ್ ಲೊಟಿನೋ ವಿತ್ ರೆಡ್ ಐಸ್ ಉಂಡು, ಬ್ಲ್ಯಾಕ್ ಐಸ್ ಉಂಡು. ಪೂರ ತಲ ಪ್ರೈಸ್ 650 rupeesಗೆ ಲೊಟಿನೋ ಬಜೀಸ್ 650 rupees ಫಾರ್ ಅ ಪೇರ್. ತೋಲಿ ವಿತ್ ರೆಡ್ ಐ ಈಜಿನ ಬ್ಲ್ಯಾಕ್ ಐ ನಿಕ್ಲಿ ಗೋ ಬೋರ್ಡ್ ಅವು ಚೂಸ್ ಮನ್ಪೊಲಿ ಮೇಲ್ ಫೀಮೇಲ್ ತಿಕ್ಕೊಂಡು. ತೋಲಿ ಒಂದು 4 ಸನ್ ಕಾರ್ನಿಯರ್ ಒಂದು ಹ್ಯಾಂಡ್ ಟೈಮ್ ಸನ್ ಕಾರ್ನಿಯರ್ ಬಟ್ ಒಂದು ಪೇರ್ ಆದುಂಡು, ಮೇಲ್ ಫೀಮೇಲ್ ಪೇರ್ ಆದುಂಡು ವಿತ್ DNA ವಿತ್ ಕ್ಲೋಸ್ ರಿಂಗ್. ನೆತ್ತ ಪ್ರೈಸ್ ಬೋರ್ಡ್ ಇತ್ತು ನಿಕ್ಲಿಗೆ ನಂಬರ್ ಕೊಡ್ದು ಡಿಸ್ಕ್ರಿಪ್ಷನ್ ನಿಕ್ಲಿ ಕಾಂಟ್ಯಾಕ್ಟ್ ಮನ್ಪೊಲಿ. ಭಾರಿ ಶೋಕದ ಪಕ್ಕೆ ಅಡಲ್ಟ್ ಒಂದು ಬೈದರ್ ನೆತ್ತ ಏಜ್ 1 year 8 months ಅವನು ಬತ್ತನಿಗೆ. ಒಂದು ತೂವಲ್ಲಿ ಒಂದು ಪೂರ ಬಜೀಸ್ 500 rupees ಬಜೀಸ್ ಒಂದು ಪೂರ ಚಿಕ್ಸ್ ಅಡಲ್ಟ್ ಹತ್ತು ಚಿಕ್ಸ್ ಅಂಚ. ತೋಲಿ ಬರ್ಡ್ ಭಾರಿ ಶೋಕದ ಉಂಡು. ಒಂದು ಕಾಕ್ಟೇಲ್ ಪ್ರೈಸ್ ಸ್ಟಾರ್ಟಿಂಗ್ ಫ್ರಮ್ 4,000. ತೋಲಿ ಐಟ್ ವೈಟ್ ಫೇಸ್ ಉಂಡು ಬೊಕ್ಕ ವೈಟ್ ಫೇಸ್ ಪರ್ಲ್ ಉಂಡು ಪೂರ ಉಂಡು. ಒಂದುಲೆ ಬ್ಲೂ ಯೆಲ್ಲೋ ಸೈಡೆಡ್ ಒಂದು ಯೆಲ್ಲೋ ಸೈಡೆಡ್ ಕಾರ್ನಿಯರ್ ತುಲಿ ಸ್ಮಾಲ್ ಕಾರ್ನಿಯರ್ ಯೆಲ್ಲೋ ಸೈಡೆಡ್ ಬರ್ಪುಂಡು ಅವೇ ತುಲಿ ಐಟ್ ರೆಡ್ ಫ್ಯಾಕ್ಟರ್ ಉಂಡು. ತೋಲಿ ನೆತ್ತ ಪ್ರೈಸ್ 15,000 ದಾದನ ಪನ್ನೊಂದುಲೆ 15,000 ಆರು ಪ್ರೈಸ್ ಪೂರ ವೇರಿಯೇಷನ್ ಆಪುಂಡು. ಅವು ಒಂದು ಬ್ರೀಡಿಂಗ್ ಪೇರ್ ವಿತ್ DNA ಕ್ಲೋಸ್ ರಿಂಗ್. ಒಂದು ತೋಲೆ ಬ್ಲೂ ಗ್ರೀನ್ ಚಿಕ್ ಕಾರ್ನಿಯರ್ ಒಂದು ಪೂರ ಫುಲ್ ಬ್ರೀಡಿಂಗ್ ಪೇರ್ ಅದು ಬಾಂಡಿಂಗ್ ಪೇರ್ ಅಂಚ ನಿಕ್ಲಿ ಪ್ರೈಸ್ ವೇರಿಯೇಷನ್ ಆಪುಂಡು. ಡೈಲಿ ಪ್ರೈಸ್ ಚೇಂಜ್ ಆವೊಂದುಪ್ಪುಂಡು ಅಕಾರ್ಡಿಂಗ್ ಟು ದ ಮಾರ್ಕೆಟ್ ಪ್ರೈಸ್ ಚೇಂಜ್ ಆವೊಂದುಪ್ಪುಂಡು. ತೂವೋಲಿ
ಭಾರಿ ಹೈ ಕ್ವಾಲಿಟಿದ ಬರ್ಡ್ಸ್ ಪೂರ ಉಂಡು. ಒಂದು ಪಿಜನ್ಸ್ ತುಲೆ ಕಿಂಗ್ ಸೈಜ್ ಪಿಜನ್ ಇಂಚಿಂತ ಪಿಜನ್ ಯಾನ್ ತೂತಿನೇ ಇಚ್ಚಿ ಕಿಂಗ್ ಸೈಜ್ ಉಂಡು ಮಲ್ಲ ಜಂಬೋ ಸೈಜ್ ಪನ್ಪೆರತೆ ಅವು ಭಾರಿ ಶೋಕ್ ಉಂಡು ಪಿಜನ್ ತುಲೆ ಇಂಚಿನ ಸೈಜ್ ಎಂದು ಏತು ಮಲ್ಲ ಸೈಜ್ ಆಯ್ತಾ ಸೈಜ್ ತುಲೆ ಕ್ವಾಲಿಟಿ ತುಲೆ ಪಿಜನ್ ಅವು ಸಿಂಗಲ್ ದೀತೇರು ನನೊಂಜುಂಡು ಆಯ್ತಾ ನನೊಂಜುಂಡು ಸೇಮ್ ಪಿಜನ್ ನನೊಂಜಿ ಆಯ್ತು ದಾದಾನ ಪುದರ್ ಪಂಡಿರ ಇಂಕ ಪುದರ್ ಮರೆತು ಪೋಂಡು ಬಟ್ ತುಲೆ ಏತ್ ಶೋಕ್ ಉಂಡು ಒಂದೇ ನನೊಂಜಿ ಆಯ್ತಾನೆ ಏತ್ ಸೈಜ್ ಮಸ್ತ್ ಮಲ್ಲ ಸೈಜ್ ನಮ್ಮ ನಾರ್ಮಲ್ ಪಿಜನ್ ಹಿಡಿದು ಮಸ್ತ್ ಡಬಲ್ ಸೈಜ್ ಪಿಜನ್ ಕಿಂಗ್ ಸೈಜ್ ಪಿಜನ್ ಪನ್ಪೇರ್ನೆಕ್ ಜಂಬೋ ಸೈಜ್ ಪನ್ಪೇರ್ನೆಕ್ ಆತ ಶೋಕ್ ಉಂಡು ಕ್ವಾಲಿಟಿ ಪಿಜನ್ಸ್ ಪೂರ ಒಂದು ಒಲಿ ಒಂದು ಸಿಂಗಲ್ ತುಲೆ ಲುಟಿನೋ ಆಫ್ರಿಕನ್ ಲವ್ ಬರ್ಡ್ ತೋಲಿ ಸಿಂಗಲ್ ದೀತೇರು ಒಂದು ತುಲೆ ಫ್ಯಾಂಟೇಲ್ ಜಂಬೋ ಸೈಜ್ ಫ್ಯಾಂಟೇಲ್ ವೈಟ್ ಫ್ಯಾಂಟೇಲ್ ಫುಲ್ ವೈಟ್ ಒಂದು ಬ್ರೀಡಿಂಗ್ ಪೇರ್ ಭಾರಿ ಶೋಕ್ ಉಂಡು ತೋಲಿ ಕ್ವಾಲಿಟಿ ತೋಲೆ ಪಿಜನ್ದ ಕ್ವಾಲಿಟಿ ತೋಲೆ ಭಾರಿ ಶೋಕ್ದ ಕ್ವಾಲಿಟಿಗೆ 10 to 10 ಕೊರಳಿ ಆ ಥರದ ಕ್ವಾಲಿಟಿ ಫುಲ್ ಫೆದರ್ ಕ್ವಾಲಿಟಿ ತೂಲೆ ಬೊಕ್ಕ ಫೇಸ್ ತೂಲೆ ಒಂಚೂರು ಪ್ರಾಬ್ಲಮ್ ತಿಕ್ಕುಜಿ ಕಸ್ಟಮರ್ ಸ್ಯಾಟಿಸ್ಫ್ಯಾಕ್ಷನ್ ಎಡ್ಡೆಡ್ ಆಪೇರ ಆದ ಶೋಕ್ ಉಂಡು ಈ ಬರ್ಡ್ಸ್ ಪೂರ ಇಂದೆ ಒಂದು ಪಂಡೈತೆ ಬಜೀಸ್ ನೆಕ್ 500 rupeesಗೆ 500 ಹಿಡಿದು ಸ್ಟಾರ್ಟ್ ಆಪನ್ ಬಜೀಸ್ 500 550 600 ಅಂಚ ಸ್ಟಾರ್ಟ್ ಆಪನ್ ಇವಾಗ 650 ತನಕಲಿ ಗೊತ್ತುಂಡತ್ತೆ ಲುಟಿನೋ ಎಲ್ಲೋ ಕಲರ್ದ ಅವು ಲುಟಿನೋ ಅವೆಲ್ಲ ಕಲರ್ದ 650 rupees ಒಂದು 500 ಸ್ಟಾರ್ಟಿಂಗ್ ಚಿಕ್ಸ್ಗೆ ಬಜೀಸ್ಗೆ ಹೈ ಕ್ವಾಲಿಟಿ ಬಜೀಸ್ ಪೂರ ಕ್ವಾಲಿಟಿ ಬಜೀಸ್ ಉಪ್ಪುನು ಒಂದು ಓಲಿ ಕಾಕ್ಟೇಲ್ಸ್ ಲುಟಿನ ಕಾಕ್ಟೇಲ್ಸ್ ಪರ್ಲ್ ಕಾಕ್ಟೇಲ್ಸ್ ಪೂರ ಉಂಡು ವೈಟ್ ಫೇಸ್ ಅಲ್ಬೈನ ಕಾಕ್ಟೇಲ್ ಉಂಡು ಅಲ್ಬೈನ ಪರ್ಲ್ ಉಂಡು ಒಂದು ಲುಟಿನ ಕಾಕ್ಟೇಲ್ ಸ್ಟಾರ್ಟಿಂಗ್ ಫ್ರಮ್ 4000 rupees ಫಾರ್ ಅ ಪೇರ್ ಇಡ್ದು ಸ್ಟಾರ್ಟಿಂಗ್ ವೈಟ್ ಫೇಸ್ಗೆ ಪೂರ ಜಾಸ್ತಿ ವೈಟ್ ಫೇಸ್ ಪೂರ ವೈಟ್ ಫೇಸ್ ಪರ್ಲ್ ಐಗೆ ಪೂರ ಜಾಸ್ತಿ ತೋಲೆ ನೆಟ್ ವೈಟ್ ಫೇಸ್ ಪರ್ಲ್ ಉಂಡು ಬೊಕ್ಕೊಂಜಿ ಫುಲ್ ವೈಟ್ ಫೇಸ್ ಉಂಡು ಐಟ್ ಪೇರ್ ಆತಂಡು ಒಂಜಿ ಪೇರ್ ಒಂಜಿ ಸಿಂಗಲ್ ಒಂಜಿ ಫೀಮೇಲ್ ರಡ್ ಮೇಲ್ ಒಂಜಿ ಫೀಮೇಲ್ ಒಂದು ಓಲಿ ಪೇರ್ ಆಫ್ರಿಕನ್ ಲವ್ ಬರ್ಡ್ ಒಂಜಿ ಗ್ರೀನ್ ಫಿಶರ್ಲ ಬ್ಲೂ ಮಾಸ್ಕ್ಲ ಪೇರ್ ಆತಂಡು ಒಂದು ಓಲಿ ಆಫ್ಲೈನ್ ಆಫ್ರಿಕನ್ ಲವ್ ಬರ್ಡ್ಸ್ ಒಂದು ನಾನ್ ರಿಂಗ್ ವೆರೈಟಿ ಒಂದು ಪೇರ್ ಬಾಂಡೆಡ್ ಪೇರ್ ಆರ್ನ ಅಂಗಡಿ ಪೂರ ಬಾಂಡೆಡ್ ಪೇರ್ಸ್ ಒಪ್ಪುನು ಒಂದು ಓಲಿ ಲುಟಿನೋ ಆಫ್ರಿಕನ್ ಲವ್ ಬರ್ಡ್ಸ್ ಒಂದು ಪೂರ ನಾನ್ ರಿಂಗ್ ವೆರೈಟಿ ಅಂದೆ ಒಂದುಲೆ ಒಂದು ಐಟ್ ಬ್ರೀಡಿಂಗ್ ಪೇರ್ ನೆಕ್ಸ್ಟ್ ಬಾಕ್ಸಲ್ಲಿ ಈ ಥರ ಐಟ್ ಬ್ರೀಡ್ ಆಪನಲ್ಲೇ ಆಯ್ತು ಲೈಕ್ ಓಪುಂಡವು ಬ್ರೀಡಿಂಗ್ ಪೇರ್ಸ್ ಅವು ಪೂರ ತೋಲಿ ತುಲೆ ಗ್ರೀನ್ ಫಿಶರ್ಲ ಕೊಂಚ ವೈಲೆಟ್ ಮಾಸ್ಕ್ ಅದು ಪೋಡು ತೋಲಿ ಒಂದು ಪೂರ ಅಂಗಡಿ ಉಪ್ಪುಂಡು ಬಾಂಡೆಡ್ ಪೇರ್ಸ್ ಆರು ಪೇರ್ ಮಂತದ ಇದುಪ್ಪೇರು ಒಂದೊಂಜಿ ಸಿಂಗಲ್ ಉಂಡು ಲುಟಿನೋ ಫಿಶರ್ ಒಂಜಿ ಸಿಂಗಲ್ ಉಂಡು ಒಂದು ತೋಲಿ ಐಟ್ ಲುಟಿನೋ ಫಿಶರ್ ಉಂಡು ಬ್ಲೂ ಮಾಸ್ಕ್ ಉಂಡು ವೆರೈಟಿ ಆಫ್ ಆಫ್ರಿಕನ್ ಲವ್ ಬರ್ಡ್ಸ್ ಉಂಡು ಗ್ರೀನ್ ಫಿಶರ್ ಉಂಡು ತುಲೆ ಬ್ಲೂ ಮಾಸ್ಕ್ ಪೂರ ಉಂಡು ಪೂರ ಟೈಪ್ಸ್ ಆಫ್ ಬರ್ಡ್ಸ್ ಉಂಡು ಏರೆಗಾಂಡಲ ಬರ್ಡ್ಸ್ ಇನ್ಕ್ವೈರಿ ಬೋರ್ಡ್ ಇತ್ತಿನ ಅದು ಬರ್ಡ್ಸ್ ಬೋರ್ಡ್ ಇತ್ತಿನ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಕಾಂಟ್ಯಾಕ್ಟ್ ನಂಬರ್ ಲೊಕೇಶನ್ ಅಡ್ರೆಸ್ ಪೂರ ಡಿಸ್ಕ್ರಿಪ್ಷನ್ ಟ್ಯಾಂಕ್ ಕೊಡ್ದುಪ್ಪೆ ಒಂದು ತುಲೆ ಪೈನಾಪಲ್ ಕಾನಿಯರ್ ಒಂದು ಸಿಂಗಲ್ ಉಂಡು ಒಂದು ಹ್ಯಾಂಡ್ ಟೇಮ್ ಪೈನಾಪಲ್ ಕಾನಿಯರ್ ತಗೋಲಿ ಅರ್ಡ ಹ್ಯಾಂಡ್ ಫೀಟಿಂಗ್ ಚಿಕ್ಸ್ಲು ಉಂಡು ಹ್ಯಾಂಡ್ ಟೇಮ್ಡ್ ಉಂಡು ಪೂರ ಟೈಪ್ಸ್ ಆಫ್ ಬರ್ಡ್ಸ್ ಇದ್ದಾರೆ ಡೀಲ್ ಮನ್ಪೇರು ಎಕ್ಸಾಟಿಕ್ ಬರ್ಡ್ಸ್ ಓನ್ಲಿ ಎಕ್ಸಾಟಿಕ್ ಬರ್ಡ್ಸ್ ಡೀಲ್ ಮನ್ಪುಂಡು ಭಾರಿ ಶೋಕ್ದ ಕಲೆಕ್ಷನ್ ಪೂರ ಉಂಡು ಒಂದು ಅಲ್ಲಿ ಐಟ್ ಗ್ರೀನ್ ಫಿಶರ್ಲ ಬ್ಲೂ ಮಾಸ್ಕ್ಲ ಉಂಡು ಭಾರಿ ಶೋಕ್ ಉಂಡು ವೈಲೆಟ್ ಮಾಸ್ಕ್ ಅವು ತುಲೆ ಡಬಲ್ ಫ್ಯಾಕ್ಟರ್ ವೈಲೆಟ್ ಮಾಸ್ಕ್ ತುಲೆ ಭಾರಿ ಶೋಕ್ ಉಂಡು ಹಿಂದೆ ಒಂದು ಗ್ರೀನ್ ಚಿಕ್ ಕಾರ್ನಿಯರ್ ನೆತ್ತ ಪೇಡ್ ದ ಪ್ರೈಸ್ 10,000 rupees ಐಟ್ ಎಲ್ಲೋ ಸೈಡೆಡ್ ಕಾರ್ನಿಯರ್ಲು ಉಂಡು ಪೇರ್ ದ ಪ್ರೈಸ್ 10,000 rupeesಗೆ ವೇರಿಯೇಷನ್ ಆಪುನು ಪ್ರೈಸ್ ಆ್ಯಪಲ್ಲ ಸೇಮ್ ಉಪ್ಪುಜಿ ಪ್ರೈಸ್ ದಿನ ಪೋಯ್ಲಕ ಜಾಸ್ತಿ ಲಾಯರಾವು ಕಮ್ಮಿ ಲಾಯರಾವು ಅಂಚ ಐಕ್ ಎತ್ತ ಪ್ರೈಸ್ 10,000 rupees ಫಾರ್ ಅ ಪೇರ್ ತೂವಲೆಟ್ ಮೇಲ್ ಫೀಮೇಲ್ ಉಂಡು ಗ್ರೀನ್ ಚಿಕ್ ಕಾರ್ನಿಯರ್ಲು ಉಂಡು ಬೊಕ್ಕ ಗ್ರೀನ್ ಚಿಕ್ ಎಲ್ಲೋ ಸೈಡೆಡ್ ಕಾರ್ನಿಯರ್ಲು ಉಂಡು
ಬಾರಿ ಶೋಕುಂಡು ಕ್ವಾಲಿಟಿ ಬರ್ಡ್ಸ್ ಪೂರ ಕ್ವಾಲಿಟಿ ಬರ್ಡ್ಸ್ 9 ಪೀಸಸ್ ಅವೈಲೇಬಲ್ ಉಂಡಿತ್ತೆ. ಒಂದೊಂಜಿ ಪೈನಾಪಲ್ ಕಾರ್ನಿಯರ್ ರೆಡ್ ಫ್ಯಾಕ್ಟರ್ ಪೈನಾಪಲ್ ಕಾರ್ನಿಯರ್ ವಿತ್ DNA ವಿತ್ ಕ್ಲೋಸ್ ರಿಂಗ್ ವೈಲ್ಡ್ ಮಾತ್ರ ಹ್ಯಾಂಡ್ ಟೈಮ್ಡ್ ಅತ್ತು ವೈಲ್ಡ್ ಏರೆಗಾಂಡಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮನ್ಪುಲಿ ಒಂದು ಫೀಮೇಲ್ ಆದು ಪೋಡು ಏರೆಗಾಂಡ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮನ್ಪುಲಿ ಬೊಕ ಡಾಗ್ ಫುಡ್ ಕ್ಯಾಟ್ ಫುಡ್ ಪೂರಲುಂಡು ಪೆಡಿಗ್ರಿ ಪೂರ ಉಂಡು ಡಾಟ್ಸ್ ಮೀಯೋ ಪೂರ ಉಂಡು ಎಸೆಸರೀಸ್ ಫುಡ್ ಪೂರ ಅವೈಲೇಬಲ್ ಉಂಡು ಏರೆಗಾಂಡಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮನ್ಪುಲಿ ತೂವೊಲಿ ಬರ್ಡ್ಸ್ ದ ಕಲೆಕ್ಷನ್ ಮಸ್ತ್ ಉಂಡ ಅರ್ಡ ಒಂತುಲೆ ಕಿಂಗ್ ಸೈಜ್ ಫ್ಲವರ್ ಆರ್ನ್ ಮಲ್ಲ ಸೈಜ್ ಕಮ್ಮಿಡ್ಲ ಒಂಜಿ 10 ಇಂಚಸ್ ಉಂಡು 10-11 ಇಂಚಸ್ ಉಂಡು ಅರ್ಡ ಆತ್ ಅಕ್ವೇರಿಯಂ ಐಟಮ್ಸ್ ಆತಿಜ್ಜಿ ಫಿಶಸ್ ಆತ ಡೀಲ್ ಮನ್ಪುಜಿರ್ ಬಟ್ ಬರ್ಡ್ಸ್ ಎಕ್ಸಾಟಿಕ್ ಬರ್ಡ್ಸ್ ಮಸ್ತ್ ಡೀಲ್ ಮನ್ಪೇರು ಅರ್ಗೆ ಎಕ್ಸಾಟಿಕ್ ಬರ್ಡ್ಸ್ ಪಂಡಾಂಡ್ ಒಂತೂವೊಲಿ ಪಿಕಾಕ್ ಪ್ಯಾರೋಟ್ ಫಿಶ್ ಅಂತ ಬಂದ್ಪೇರು ನೆಕ್ ಪೂರ ಫಿಶಸ್ ಆತ ಅವೈಲೇಬಲ್ ಉಪ್ಪುಜಿ ಬಟ್ ಎಕ್ಸಾಟಿಕ್ ಬರ್ಡ್ಸ್ ಒಂಜಿ ಸೂಪರ್ ಕಲೆಕ್ಷನ್ ಪತ್ತೊಂದಿನಾರು ತುಲೆ ಫುಲ್ ಫುಡ್ ಕಲೆಕ್ಷನ್ ಏತಲ ಉಂಡು ನೆಕ್ಲೆಗ್ ಬೋರ್ಡ್ ಫುಡ್ ಅವು ಪೂರ ತಿಕ್ಕೊಂಡು ಎಸೆಸರೀಸ್ ದಿಂಚ ತಿಕ್ಕೊಂಡು ಪೂರ ಟೈಪ್ಸ್ ಆಫ್ ಫುಡ್ ಕೊರ್ಪೇರಾರು ಡಾಗ್ ಕ್ಯಾಟ್ಗೆ ಪೂರ ಫುಡ್ ಅವೈಲೇಬಲ್ ಉಂಡು ಅಲ್ಪ ಒಂತು ಓಲಿ ಟರ್ಟಲ್ ಫುಡ್ ಉಂಡು ಆಕ್ಸಿಜನ್ ಫಿಲ್ಟರ್ ಉಂಡು ಬೊಕ್ಕ ಮೆಡಿಸಿನ್ಸ್ ಉಂಡು ಬೊಕ್ಕ ಪ್ಲ್ಯಾನ್ಸ್ ಉಂಡು ಬೊಕ್ಕ ಟಯೋ ಫುಡ್ ಉಂಡು ಪೂರೊಳ್ಳುಂಡು ಎಕ್ವೇರಿಯಮ್ಸ್ ಪೂರ ಉಂಡು ಅಲ್ಪ ನಾಯಿಗೆ ಪಾಡ್ನ ಸಂಕಲ ಅತ್ತು ಚೈನ್ ಫುಡ್ಡು ಎಕ್ವೇರಿಯಂ ತುಲಿ ಎಲ್ಲೆಲ್ಲಿ ಫೈಟರ್ ಫಿಶ್ ಎಕ್ವೇರಿಯಮ್ಸ್ ಪೂರ ಉಂಡು 6 ಮಂದಿ ಇತ್ತಾರಲ್ವ ಫೈಟರ್ ಫಿಶ್ ಎಕ್ವೇರಿಯಮ್ಸ್ ಇನ್ನೊಂಜಿ ಅಲ್ಪ ಅಕ್ವೇರಿಯಮ್ ಇತ್ತೀನಿ ಗೋಲ್ಡ್ ಫಿಶ್ದ ಎಕ್ವೇರಿಯಮ್ ಉಂಡು ಬಟ್ ಫಿಶ್ ವೆರೈಟಿ ಆದಾಲಿಜ್ಜಿ ನಾರ್ಮಲ್ ಫಿಶ್ ವೆರೈಟಿ ಮಸ್ತ್ ಫಿಶ್ ವೆರೈಟಿ ದೀಪುಜರ್ ಎಕ್ಸಾಟಿಕ್ ಬರ್ಡ್ಸ್ಗೆ ಪಂತಿನ ಶಾಪು ತುಲೆ ಮೂಲು ಫುಡ್ಡು ಮೆಡಿಸಿನ್ಸ್ ಪೂರ ಉಂಡು ಬೊಕ್ಕ ಪ್ಲಾಸ್ಟಿಕ್ ಪ್ಲ್ಯಾಂಟ್ಸ್ ಡೆಕೋರೇಷನ್ ಐಟಮ್ಸ್ ಬೊಕ್ಕ ಎಕ್ವೇರಿಯಂ ಟಾಪ್ ಒಂದೇ ತುಲೆ ಆಸ್ಕರ್ ಫಿಶ್ ತುಲೆ ಬಿಗ್ ಸೈಜ್ ಆಸ್ಕರ್ ಫಿಶ್ ತೋಲಿ ಒಂದು ತುಲೆ ಒಂದು ಸಿನಿಗಲ್ ನೆತ್ತ ಪ್ರೈಸ್ 26,000 ರುಪೀಸ್ಗೆ ಪ್ರೈಸ್ ಆಪಲ್ಲ ವೇರಿ ಆಪ ಒಂದು ಹ್ಯಾಂಡ್ ಟೈಮ್ ಸಿನಿಗಲ್ ಆತ ಬೇಗ ತಿಕ್ಕುಜಿ ರೇರ್ ಬರ್ಡ್ ಪನ್ಪೇರು ನೆಕ್ ಹ್ಯಾಂಡ್ ಟೈಮ್ಡ್ ಒಂದು ಏರೆಗಾಂಡಲ ಬೋಡಿತ್ತಿನ ಕಾಂಟ್ಯಾಕ್ಟ್ ಮನ್ಪುಲಿ ಒಂತು ಅಲ್ಲಿ ಗೋಲ್ಡಿಯನ್ ಫಿಂಚಸ್ ಇತ್ತೆ ಬರ್ಸದ ಟೈಮ್ ಮತ್ತೆ ಅಂಚಾರು ಲೈಟ್ ದೀತೇರು ಅಂಗಡಿದ ಉಲೈ ದೀತೇರು ತೂವಲಿ ಗೋಲ್ಡಿಯನ್ ಫಿಂಚಸ್ ಒನ್ ಆಫ್ ದ ರೇರೆಸ್ಟ್ ಫಿಂಚಸ್ ಬೊಕ್ಕ ಕಾಸ್ಟ್ಲಿಯೆಸ್ಟ್ ಫಿಂಚಸ್ ಪನ್ಪೇರು ನೆಕ್ ಗೋಲ್ಡಿಯನ್ ಫಿಂಚಸ್ ಒಂತು ಅಲ್ಲಿ ನೆಟ್ಟುಪ್ಪುನು ಔಲ್ ಫಿಂಚಸ್ ಔಲ್ಲಕ ಉಂಡು ನೆಕ್ಲೆಗ್ ಲೈಟ್ ಕಂಡೀಷನ್ ಇಜ್ಜಂದ ಆದಲ ತೋಜೊಂದು ಪಂಡ್ ಔಲ್ ಫಿಂಚಸ್ ಆ್ಯಂಡ್ ಫೋಟೋ ಪಾಡವು ತೂಲೆ ಔಲ್ ಫಿಂಚಸ್ ಎಂಚೊಪ್ಪುಂಡು ಒಂದು ಗೋಲ್ಡಿಯನ್ ಫಿಂಚಸ್ ನಿಕ್ಲೆ ಗೋಲ್ಡಿಯನ್ ಫಿಂಚಸ್ ಅತ್ತು ಎಕ್ಸಾಟಿಕ್ ಫಿಂಚಸ್ ಪ್ರೈಸ್ ಪೂರ ಓಡಿತ್ನ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಕಾಂಟ್ಯಾಕ್ಟ್ ನಂಬರ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ಅಡ್ರೆಸ್ ಪೂರ ಕೊಡ್ದುಪ್ಪೆ ತೂವೊಲಿ ಬರ್ಡ್ಸ್ ತುಲೆ ಪೂರ ಹ್ಯಾಂಡ್ ಟೈಮ್ ಗ್ರೀನ್ ಚಿಕ್ ಕಾರ್ನಿಯರ್ ಯೆಲ್ಲೋ ಸೈಡೆಡ್ ಕಾರ್ನಿಯರ್ ಬೊಕ್ಕ ಬ್ಲೂ ಯೆಲ್ಲೋ ಸೈಡೆಡ್ ಕಾರ್ನಿಯರ್ ಪೂರ ಉಂಡು ಒಂದು ಬ್ರೀಡಿಂಗ್ ಪೇಡ್ಸ್ ಪೂರ ಬ್ರೀಡಿಂಗ್ ಪೇಡ್ಸ್ ಒಂಚೂರು ಲೈಟ್ ಕಂಡೀಷನ್ ಅಡ್ಜಸ್ಟ್ ಮನ್ಪುಲಿ ಉಂತುಲೆ ಕ್ರಿಮ್ಸನ್ ಬೆಲಿ ಕಾರ್ನಿಯರ್ ಬಾರಿ ಆ್ಯಕ್ಟಿವ್ ಹ್ಯಾಂಡ್ ಟೈಮ್ಡ್ ಕ್ರಿಮ್ಸನ್ ಬೆಲಿ ಕಾರ್ನಿಯರ್ ಒಂದು ನಿಖಿಲ್ ತೂತರತೆ ಒನ್ ಆಫ್ ದ ಫೇವ್ರೆಟ್ ಸನ್ ಕಾರ್ನಿಯರ್ ಎಂದು ಪನ್ಪೇರ್ ನೆಕ್